Hi hello ನಮಸ್ತೆ, welcome back to Sandesh stands up YouTube channel. ಏರ್ ಮತ್ತು ನಾನಲ್ಲ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ, ದಯದೀದು ಸಬ್ಸ್ಕ್ರೈಬ್ ಅನ್ಪ್ಲೆ, ಅಂಚನೆ ಬೆಲ್ ಬಟನ್ ಒತ್ತು ನೇನು ಮರಪೊಚ್ಚಿ. ತೂಪಿನಕಲು ಒಂಜಿ ರಿಕ್ವೆಸ್ಟ್, ಏರ್ ಮಾತ ಮಸ್ತ್ ಎಡ್ಡಂತಿನಕಲು ಮಸ್ತ್ ಎಡ್ಡ ವಿಚಾರಲು ಬೋರ್ಡ್ ಪನ್ಪಿನಕಲು ಈ ವಿಡಿಯೋ ತೂವೊಚ್ಚಿದೆ ಪಂಡ net almost general topics ಪಾತೆರ್ದೀನಿ. ಮಸ್ತ್ ಬೇಜಾರಪ್ಪನಕಲು ಈ ವಿಡಿಯೋ ತೂವೊಚ್ಚಿ ನನ್ನ ಬೇತೆ ವಿಡಿಯೋಸ್ ಮಲ್ತೊಂದುಪ್ಪ. ಮಾತ್ರೆಗಳ ನಮಸ್ಕಾರ. ನರಮನೆನ ಲೈಫುಡ್ ಒರಿ 100% ಎಡ್ಡಾಯರ್ ಲಾಭಜಿ, ಅಂಚೆನೆ 100% ಹಾಳಾಯರ್ ಲಾಭಜಿ. ಅದು ಸುಲಭ ಇಜ್ಜಿನ್. ಕೆಲವರು ಎಡ್ಡಂತೆಲಕ ಆ್ಯಕ್ಟ್ ಮನ್ಪೋಲಿ ಆಂಡ ಕಂಪ್ಲೀಟ್ ಎಡ್ಡಾಯರ್ ಆಪುಜಿ, ಅದು ಸುಲಭ ಇಜ್ಜಿ. ಆಂಡ ಆ ಎಡ್ಡೆ ಆಪುನ ಪ್ರಯತ್ನನ ನಮ ಮಲ್ತಿಜಿಂಡ I ನಮ್ಮ ನಮ್ಮ ತಪ್ಪೊಂದು ಬನ್ನಲಿ. ನಮ್ಮ ವೀಕ್ನೆಸ್ ನಮಗೆ ಗೊತ್ತಿಜ್ಜಿನ ಮಾತ್ರ ಅವು ನಿಜವಾಯಿನ ವೀಕ್ನೆಸ್. ನಮ್ಮ ವೀಕ್ನೆಸ್ ನಮಗೂ ಗೊತ್ತಿತ್ತು, ನಾವು ನಮ್ಮ ವೀಕ್ನೆಸ್ ಅತ್ತು ಇದು ತುಳಿ ಎಲ್ಲೊಪ್ಪುನಗ ಎಲ್ಲೊಪ್ಪುನಗ ಮಾತೆರ್ಲ ಆಲ್ಮೋಸ್ಟ್ ಕುಕ್ಕುದ ಮರಕ್ಕೆ ಕಲ್ಲು ದಕ್ಕದು ಉಪ್ಪೇರು ಕುಕ್ಕುದ ಮರಕ್ಕೆ. ಆಂಡ ಒಂಜಿ ವಿಷಯದಲ್ಲಿ ಅಲ್ಪ ಭಾರಿ ನೋಟದಾಯಗ ಅಂಚನೆ ಎಡ್ಡೆ ನಸೀಬಿತ್ತಿನಾಯಗ ಕುಕ್ಕು ಬೂರು ಅಂದ ಇತ್ತೆಲ್ಲ. ಅಂಚನೆ ಕೆಲವರು ಫೇಸ್ಬುಕ್ಕುಡು ಗುರ್ತನೆ ಇಜ್ಜಂದಿನ ಪೊನ್ನಗ ಫ್ರೆಂಡ್ ರಿಕ್ವೆಸ್ಟ್ ಕಡಪುಡು. ಒಂಜಿ ವೇಳೆ ರಿಕ್ವೆಸ್ಟ್ ಆಕ್ಸೆಪ್ಟ್ ಆಂಡ ಹಾಯ್ ಮೆಸೇಜ್ ಇಲ್ಲ ಪೋಪು ಅಲ್ಪದಲಕನೆ ಮುಲ್ಪಾಲ. ಅಂಚೆನೆ ಎಡ್ಡೆ ನಸೀಬುದಾಯಗ ಎಡ್ಡೆ ನೋಟದಾಯಗ ಬೂರ್ನು ನಮಗೆ ಮಾತ ಬೂರು. ನಮ್ಮ ಮದ ಕಲ್ಲು ದಕ್ಕಿನ ಅವು ಕಲ್ಲೇ ರಿಟರ್ನ್ ಮತ್ತೆ ನಮ್ಮ ಮಂಡೆಗೆ ಬೂರ್ನು, ಅತ್ತಂಡ ಬೇತಕ್ಲ ಮಂಡೆಗೆ ಬೂರ್ದು ನಮ್ಮನೆ ಮಂಡೆ ಮಂಡೆ ಹಾಕೊಂಡ್ಲ ಕಾಪುನು ಅಡ್ಡೆ ಮುಟ್ಟದ ಪರಿಸ್ಥಿತಿ ಬರ್ತದೆ. ಈ ಸೋಷಿಯಲ್ ಮೀಡಿಯಾಡು ಟ್ರೂ ಲವ್ ನಾಡುನಲ್ಲ, ನಮ್ಮ ಅಪ್ಪಮ್ಮನ ಮದ್ಮೆದ ಆಲ್ಬಮ್ಡು ನಮ್ಮನ್ನು ನಾಡುನಲ್ಲ ಒಂಜಿ ಮುಲ್ಪ ಟ್ರೂ ಲವ್ ತಿಕ್ಕುಜಿ, ಮುಲ್ಪ ತಿಕ್ಕುನ ಮಾತ ಟುರು ಲವ್. ಓ ಟುರು ಲವ್ ಅರ್ಥ ಅರ್ಥ ನಂಗೆ ಬೊಕ್ಕ ಬಾಕಿ ದಕ್ಕಲಕ್ಕ ಎಂಕ ಲವ್ ಮನ್ಪೆರ ಆತ ಟೈಮ್ ಇಚ್ಚಿ. ಈ ಬೇಲದ ನಡುಟು ವೀಡಿಯೋಸ್ ಕಾನ್ಸೆಪ್ಟ್ ಅವು ಇನ್ನು ಮಲ್ತದ್ದು ಏತ್ ಅಡಿಕ್ಟ್ ಆತೆ ಬಂಡ. ಒರ್ತಿ ಬತ್ತು ಬಂಡಲ್ I like you. ಯಾನ್ ಈ ಬೇಲದ ನಡುಟು ಏತ್ ಬ್ಯುಸಿ ಇತ್ತೆ ಬಂಡ, ಏತ್ ಐಕ್ ಬೇಲೆಗೆ ಅಡಿಕ್ಟ್ ಆತೆ ಬಂಡ. ಯಾವಂಡೆ ಲೈಕ್ ತೊಟ್ಟಿಗೆ ಕಮೆಂಟ್ಲ ಮಲ್ಪು ಅಲ್ಲಿಗೆ ಬೆಚ್ಚಾಣ ಅಲ್ಲಿಂಚ ತೂ ಒಂದಿಲ್ಲ ಎಂಕ್ ಮೊಲೆದೇ ಬೆಚ್ಚಾಣ ಶಾಕಂಡು. ಯಾವಂಡೆ ಏ ಬೆಚ್ಚ ನೀಕು ಆತ್ಲ ಬೆಚ್ಚ ಆಪುಂಡು ನಿನ್ನ ಫ್ರೆಂಡ್ಸ್ ನಕ್ಲೆಗ್ಲ ಶೇರ್ ಮಲ್ಪೆರ ಪರ್ನ ಆತ್ ಪಂಡಿ ನಾಲ್ ಸೀದಾ ಪೋಯಿನಿ ಮಾರೆ. ಯಾನು ದಾಯ ದಾಯ ಅಂದ್ ಬೊಕ್ಕ ತುಪ್ಪೆ ಬ್ಲಾಕ್ ಆತು. ನಿನ್ನ ಅಂದಾಜಾಡ ಆಲ್ ಲೈಕ್ you ಬಂತೀನಿ ಈ ವೀಡಿಯೋಗೆ ಹತ್ತು ಎಂಕ್ ಅಣ್ಣ ಅನ್ತೀನಿ ಗೊತ್ತಾನಾಗ ಪೊಡ್ತಾನೆ ಲೇಟ್ ಆತು. ಕುಡೊಂಜಿ ಇಂಟ್ರೆಸ್ಟಿಂಗ್ ಫ್ಯಾಕ್ಟ್ ಬಂಡ, ನಮ್ಮ ಏತೇ ಎಡ್ಡಂತಿನಕ್ಲ ಆದುಪ್ಪಡು, ಮೆಸೇಜ್ ಜಾಸ್ತಿ ಮಲ್ಪುನಕ್ಲ ಆದುಪ್ಪಡು, ಕಮ್ಮಿ ಮಲ್ಪುನಕ್ಲ ಆದುಪ್ಪಡು, ಲೈಫ್ಡ್ ಒರಾಂಡಲ ಬ್ಲಾಕ್ ಆದಪ್ಪ. ಬ್ಲಾಕ್ ಆಗಿ ಕೂಡಲೇ ಇರಲ್ಲ ಮಂಡೆ ಚಾಲ್ ಬೋಡೊಂದಿಜ್ಜಿ. ಇದೆ ತುಲೆ ನಮಗೆ ವಾಟ್ಸಪ್ಡ್ ಒಂಜಿ ದಾದನ ಡ್ರಾಫ್ಟ್ ಮನ್ಪೆರೆ ಆತನ ಲೆಕ್ಕ ಬರೆಯರೆ ಅದು ಓನ ಲೆಕ್ಕ ನೆನಪು ದಿಯಾರಿದೆ ನಮ್ಮ ಏರಗಡ ಕಡಪುಡು ಬುಡ್ಪ ಅವು ಕಡಪು ನಕಲು ತೂಪೇರು. ಆಂಡ ಇರಗ್ ವಾಟ್ಸಪ್ಡ್ ಒಂಜಿ ಡಸ್ಟ್ಬಿನ್ ಬೋಡಿತ್ತಂಡ ಇಂಚಿನ ಬ್ಲಾಕ್ ಆಯಿನ ಅಕೌಂಟ್ಸ್ ಯೂಸ್ ಆವು. ನಮ್ಮ ಎಂಚಿನ ಬಡ್ತಾರೆ ಕೊಂದು ಅವ್ಳು ರಾಶಿ ಬಡಲ್ಲ ಅಕ್ಲೆಗೆ ತುಯ್ಯರ್ ಆಪುಜಿ, ನಮಗ ಮಾತ್ರ ತುಯ್ಯರ್ ಆಪು. ಅಂಚಾದ ಒಂಜಿ ಡಸ್ಟ್ಬಿನ್ ನಮಗೆ ಅಕ್ಲೆಡ್ದಾದ್ರ ತಿಕ್ಕಿಲ ಕಾಫ್ ಮಂಡೆ ಚಾಮ. ಬಕ ಒಂಜಿ ಜನಲ ನಿಕ್ಲಿನ ಬ್ಲಾಗ್ ಮಲ್ತದಿಜೇರ್ ಬಂಡ ನಿಕ್ಲು ಪ್ರಪಂಚಡ್ ಭಗವಂತನ ವಿಶೇಷವಾಯಿನ ಸೃಷ್ಟಿ ಬ್ಲಾಗ್ ಆದುಪ್ಪೇರು ಆಲ್ಮೋಸ್ಟ್. ಬೊಕ್ಕ ಆಂಜೋಕುನ ಲೈಫ್ ಉಂಡತೆ ಅವು ಆತ ಸುಲಭ ಇಜ್ಜಿ. ಕಾಂಡ ಲಕ್ಕಿ ಕೂಡ್ಲೆ ಒಂಜಿ 10-15 ಜನ ಪೊನ್ನುಲೆಗ್ ಗುಡ್ ಮಾರ್ನಿಂಗ್ ಕಡಪು. ಬೊಕ್ಕ ಕೆಲವರು ಅನ್ಪೇರು ನಮ್ಮ ಹನೆಟ್ ಇತ್ತಿನೇ ತಾಗುಣಿ ನಮಕ್ ಬೂರ್ನು ಅಂದು ಅಂದ. ಹನೆಟ್ ಇತ್ತಿನ ತಾಗುಣಿ ಗೊತ್ತು, ಹನೆಟ್ ವಾಯಿಲ್ಲದ ಬರೀತಾರೆ ಎರೆ ಗೊತ್ತು, ಐಕ್ ಮಾತಾಡಗ್ಲಕ್ಕ ದಕ್ಕ ಕಡಪುಡು ಕಲ್ದಕ್ಕ. ಬೊಕ್ಕ ತುಲೆ ಪ್ರಪಂಚ ಏತೇ ಮುಂದುವರಿಯಾಡು, 4G ಬರಡು 5G ಬರಡು, ಈ ಪೊನ್ನುలుಂಡತೆ ಲೇಟ್ ಅದೇ ರಿಪ್ಲೈ ಮಾಡಿ ಬೇಜಾರು ಅನ್ಪೊಚ್ಚಿ. ಲೇಟ್ ಆದ ರಿಪ್ಲೈ ಆ link message late ಕಡಪುಂಡು ಮಾರೆ ಬೇಜಾರು ಅನ್ಪೊಚ್ಚಿ, ಅವು ಲೇಟೇ ಬರಿಪಿನಿ. ಬೊಕ್ಕ ಕೆಲವರ ಲೇಟ್ ರಿಪ್ಲೈ ಬತ್ತನ ಪಂಡದು ನಿಕಲು ಪೊನ್ನಗ ಆಟಿಟ್ಯೂಡ್ ನೆನ್ನೆಚ್ಚಿ ದಾಯ ಪಂಡ. ಕೆಲವು ಪೊನ್ನುಲು ಉಲೈ ಬಾಜನ್ ದೆಕ್ಕೋದು ಲೆಪ್ಪು ಬಾಜನ್ ದೆಕ್ಕಿನಾಗ ಓಡಿ ಮೆಸೇಜ್ ಕಾಡ್ಪುಂಡು ರಡ್ಡು ಕಾಯ್ಟ್ಲ ದೆಕ್ಕೋಡತ್ತ ಚೂರು ಯೋಚನೆ ಅನ್ಪುಂಡು. ಆಲ್ ಸೈಯಡ್ ಮ್ಯಾನ ಕಿರಿಕಿರಿ ಉಪದ್ರ ತಡೇರ ಒಂದೆ ಕಡೆ ಕಡೆ ಕಾಲೆ ಜಿ ಎಮ್ ಒಂದು ಕಡ ಪಡ್ದು ಉಪ್ಪಲ್ ಬ್ಯಾಕು ಖುಷಿ ಹಾ ಗುಡ್ ಮಾರ್ನಿಂಗ್ ಬತ್ತನತ್ತ. ಮಸ್ತ್ ಖುಷಿ ಪಡೆವಚ್ಚಿ G M the full form ಏಪಲ good morning ಆವಡೊಂದಿಜ್ಜಿ ಕೆಲವು ಸರ ಗೊಂಗ ಮಣಿಪೊಚ್ಚಿಂದ್ಲ ಅದು ಜಾಸ್ತಿ ಖುಷಿ ಪಡೆವಚ್ಚಿ ಸೈಯಡ್ ಒಂಜಿ ಗುಡ್ ಮಾರ್ನಿಂಗ್ ಬತ್ತರೆ ಮನ್ಕ ಆಯ್ತಾ ಬೇರಿಕೆ ಮಕ್ಕಳ ಲಕ್ಕಿಯರ ಅದು ಮೇ ಕೇಂಡಿಜಿಂದ ಆ ಲಕ್ಕು ಜಲಾಡು ಬೊಕ್ಕ ಎಚ್ಚರಿಕೆ ಆಯ್ತಿನ ಗುಡ್ ಮಾರ್ನಿಂಗ್ ಅಂತ ಏರ ಅಲ್ಲ ಕೊಲ್ಲೆಗಾಡಪ್ಪ ಎಂತ ಮತ್ತೆ ಅವಸ್ಥೆ ಬೊಕ್ಕ ಕೆಲವರನ್ನ ಒಂಜಿ ಅಭ್ಯಾಸ ಉಂಡು ಅವಳೊಂದತ್ತು ಮಾ ಬಾಕಿ ತಕೊಡಿಡ್ಲ ನಮ್ಮ ಉಣೊಂದುಪ್ಪ ಅಗಲು ಬರ್ತದೆ ಹಾಂ ಉಣ್ಪುಣ ಇಜ್ಜಾನ್ ಮೂಲ ಬಟ್ಟಲ್ಡು ನೇಜಿ ನಾಟ್ಪುಣ ಉಣೊಂದುಲ್ಲಪ್ಪ ಕುಡ ಹಾಕಲ್ದು ಉಣ್ಪುಣಗೆ ಕೆಲವೊಂದು ಸರಿ ಹಾಸ್ಪಿಟಲ್ಗೆ ಪೋನಾಗ ಎದುರು ದಿಕ್ಕದು ಹಾಂ ಮರ್ತು ಬತ್ತಿದ ಇಜ್ಜಿ ಇಜ್ಜಿ ಮೂಲು ರೇಷನ್ ಕೊರ್ಪೇರು ಒಣ್ಣೆ ರೈಕ್ ಬತ್ತೀನಿ ಕುಡಗೇನು ಬೈಕ್ ದೋಜನ ಬೈಕ್ ಬತ್ತೀನಿ ಹಾಂ ಬೈಕ್ ಬತ್ತೀನ ಇಜ್ಜಿ ಜಾನ್ ಮಿತ್ತು ಹೆಲಿಕಾಪ್ಟರ್ ಮರತ ಮಿತ್ತು ಲ್ಯಾಂಡ್ ಆದ್ ಅಲ್ತಿರ್ದು ಜಾ ತಂದು ಬತ್ತೀನಿ ಕೆಲವರು ಒಂಜಿ ಅವು ಭಯಂಕರ ಅಭ್ಯಾಸ ಅಗ್ಲಿಗೆ ತೋಜಂದ ಪುಣ್ಣು ಕುಡಕೇನು ಉಂಡಾರ ತಿಂಡಾರ ಅಲ್ತು ಬರ್ಪಿನ ಮುಲ್ತು ಬೋತಿನ ದಾದ ಅಲ್ಪುಣ ಮಲ್ಲೆ ಅವು ವಿಷಯ ಬುಡ್ಕ ನಮ್ಮ ಈ ಮೆಸೇಜಿದ ವಿಷಯ ಬರ್ಕ ಆ ಲಕ್ಕ್ಯಾರ ಅದು ಐಕಲ ರಿಪ್ಲೈ ಬರ್ಪಿನಿ ಲೇಟೆ ಐಕ್ ಬೇಜಾರಾವಚ್ಚಿ ಓ ಅಣ್ಣ ನಿಕ್ಲೆಗ್ ರಪ್ಪ ರಿಪ್ಲೈ ಕಡಪುಟ್ರೆ ಅಕ್ಲಿ ನಿಕ್ಲೆ ಮಾತ್ರ ರಿಪ್ಲೈ ಅಲ್ಪಣ ಅಕ್ಲಿಗೆ ಸುಮಾರು ಜನ ಕಡಪುಡ ಒಂದು ಪೇರ್ ಎರಗಿಂದ ರಿಪ್ಲೈ ಅಂಚ ಲೇಟ್ ಬರ್ಪುಂಡು ಚೂರು ಸುಧಾರಿಸ್ತಾನ ನಿಕ್ಲೆ ಕೂಡ ರಿಪ್ಲೈ ಬತ್ತಿಜಿಂಡಲ್ಲ ಮಧ್ಯಾಹ್ನ ಉಂಡಾರ ತತ್ತದ ಐಕ್ ರಿಪ್ಲೈ ಬತ್ತನ ಮನ್ಕ ಕೂಡ ಕಜಿಪ್ಪುದಾದೆ ಆತ ಅವಳು ಕಜಿಪಿಜ್ಜಿ ಬಣ್ಣ ಮೇಪೋದು ಕಡೆದು ಕಜಿಪು ಮಲ್ತು ಬರ್ಪೇರ ಎಜ್ಜಿ ಕೊಡಲಕ್ಕೇನು ಒಂಜಿ ವೇಳೆ ಐಕ್ಲ ರಿಪ್ಲೈ ಬತ್ತಂಡ ಏರ್ ಮಲ್ತೀನಿ ಅದು ಏರು ಮಲ್ತಿನ ಬ್ಯಾಗ್ ಮಾರೆ ಅಲ್ಲನೆಲ್ಲದ ಕಜಿಪು ಅಲ್ಲೆಲ್ಲದ ನುಪ್ಪು ಆಲೆ ಉಣ್ಪುನಿ ಸೈಯಡ್ ಅವು ಮಾತ ಬುಡ್ಕ ಮಧ್ಯಾಹ್ನ ಮುಗಿ ರಾತ್ರಿ ಪಿರ ಜೆತ್ತರ ಐಕ್ ರಿಪ್ಲೈ ಬತ್ತಿಜಿ ಬೇ ಕೂಡ ನಾಚಿಕೆಟ್ಟದು ಆ ನಿದ್ರೆ ಬತ್ತಂಡ ಐಕ್ಲ ರಿಪ್ಲೈ ಅರ್ಪುಜಿ ಕೂಡ ಹಾಂ ಗಟ್ಟಿ ನಿದ್ರೆನಾ ಆತೆಕ್ಲ ರಿಪ್ಲೈ ಬತ್ತಿಜಿಂಡ I hopes ಬಿಡ್ಪುಜಿ ಆತು ವಿಶಾಲ ಆಣುಲ್ಲ ಮನಸ್ಸು ವಿಶಾಲ ಕರ್ಮ ಆತ ಬರಗೆಟ್ಟದು ಪೇರು ಆತ ನಾಚಿಗೆಟ್ಟದಿಲ್ಲ ಅಪಗಲ ಬೇಜಾರ ಒಂದಿನ ಅಕ್ಲಿಗೆ ನಿಜವಾದ್ಲ ಬೇಜಾರಪ್ಪನ ಏಪ ಗೊತ್ತುಂಡಿ ಅಕ್ಲ ಕ್ರಶ್ ಅಕ್ಲಿಗೆ ಗುಡ್ ನೈಟ್ ಪಂಡಿದ್ದು ಬೊಕ್ಕಲ ಆನ್ಲೈನ್ ದೇಪುನಾಗ ಬೇಜಾರಪ್ಪ ಮಕ್ಳಿಗೆ ಫೀಲ್ ಆಗ ದಯಬಂಡ ಮೊಕಳಿಗೆ ಗುಡ್ ನೈಟ್ ಒಂದು ಕಡಪುಡು ತುಪ್ಪು ಮೇಲ ಚೋಚಿಲೆ ಬಂಗಾರು ಒಂದು ಕಡಪುಡು ತುಪ್ಪು ಬೊಕ್ಕಲ ಆನ್ಲೈನ್ ಡುಪ್ಪುನ ಮಂಡೆ ಚಾಪು ಮೇನ ಬಂಗಾರು ಕರಿಮೆನಿ ಬೇತೇನಲ್ಲ ಕಟ್ಟುವೆ ನಾನು ಎನ್ನ ಫಸ್ಟ್ ಲವ್ ಫೇಸ್ಬುಕ್ ರಿಕ್ವೆಸ್ಟ್ ಆಲೆ ಕಡಪುಟ್ಟು ಭಾರಿ ಖುಷಿ ರಪಕ್ಕ ಆಕ್ಸೆಪ್ಟ್ ಮಾಡ್ತೆ ಅನ್ನ ಮೆಸೇಜ್ ಇಲ್ಲ ಆ ಮೇಡ್ದೆ ಬತ್ತಿ ಭಾರಿ ಖುಷಿ ಅಂದ ಹಾಯ್ ಬನ್ನ ಖುಷಿ ಆಗ ಮಾತಾಡ ಆಯಕ ಒಂಜಿ ಎರಡು ಮೂರು ಸರಿ ರೀಚಾರ್ಜ್ ಮಲ್ತೆ ನಾನು ಮನಸ್ಸು ಭಯಂಕರ ಬೊಕ್ಕ ಒಂತೆ ಸರಿ ಸಮಯ ಕರಿಬೊಕ್ಕ ಗೊತ್ತಾಂಡ ಅವು ಫೇಕ್ I D ದಯಪಂಡ ವೀಡಿಯೋ ಕಾಲ್ ಆ ಮೇಡ್ದೆ ಬತ್ತೀನಿ ಎಂಕಲ್ ಅಮಾಯಕ ನಕಲು ಆಂಡ ವೀಡಿಯೋ ಕಾಲ್ ಆ ಮೇಡ್ದೆ ಬನ್ನಾಗ ಅವು ಫೇಕ್ I ಡಿನ ಗೊತ್ತಾವಂದಿನ ತತ್ತು ಬೊಕ್ಕ ಕೆಲವು ಅಮಾಯಕ ನಕಲು ಉಪ್ಪೇರು ಲವ್ ತೊಟ್ಟಿಗೆ ಮರ್ಯಾದಿಲ್ಲ ಪೋದುಪ್ಪು ಬೊಕ್ಕ ತುನಗ ಅಕಲ ಅಕೌಂಟು ಹ್ಯಾಕ್ ಆದುಪ್ಪುನು ಅಂಚ ಒಂದು ಅಕಲ ಪನ್ಪೇರು ಹ್ಯಾಕ್ ಆತು ದುಮ್ಮದ ಕಾಲಾಡು ತುಲೆ ಪೊಣ್ಣಗ್ ನಂಬರ್ ಪಾಸ್ ಪನ್ಪುನಿ ಬಾರಿ ಬಂಗಾರ ಅಂತೇರಿ ಎರಡು ಪೊಣ್ಣಗೆ ನಂಬರ್ ಪನ್ನೊಂದಿತ್ತಂಡ ಇಂಚನೆ ಕಾಲ್ಡು ಪಾತೆರ್ಲೆಕ್ಕ ಅಂತది ಹಾಂ ನಮ್ಮ ನಂಬರ್ ಬರೆಯೋನು ಹಾಂ 8660 8660 794 794 ಟಿನ್ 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 ಹ್ಞೂ ಅದು ಇಂಚ ಪಾಸ್ ಮಲ್ತೊಂದು ಇತ್ತೀನಿ ಯಾನ್ಲ ಖಾಲಿ ಏಳು ಮಾತ್ರ ಅನ್ನಿ ಒರಿದಿನ ಮೂಜಿ ಟಿನ್ ಟಿನ್ ಪನ್ನಿ ದಾವಣ್ಣ ಇಜ್ಜಿನ ನಿಕ್ಲೇನು ಮೇರೆ ಅನ್ನಿಗಡೆ ಮೇನ ನಂಬರ್ಲ ಪಾಸ್ ಮಲ್ತೀರಿ ಬೊಕ ಏಪಲ ಪೊಣ್ಣು ತುಯ್ಯರ ಪೊರ್ಲುಂಡು ಬಣ್ಣದು ರಪ್ಪ ಪ್ರಪೋಸ್ ಮಲ್ಪೆರ ಪೋಚ್ ದಾಯಬಂಡ ಏರೆ ಗೊತ್ತು ಅಲ್ಲ ಮೆಗ್ದಿ ಬೊಕಲ ಪೊರ್ಲು ಪೆರ್ಲ ಅಮ್ಮಸರ ಅನ್ಬೋದು ಚೂರು ತೂದು ಬೊಕ್ಕ ಪ್ರಪೋಸ್ ಅನ್ಬೋದು ಕುಡಂಜಿ ವಿಷಯ ತುಲೆ ಈ ಹೆಚ್ಚ ಸುಳ್ಳು ಪುನಃ ರಡ್ಡು ಲೆಟರು ಕೇಳಿ ಒಂಜಿ ಲವ್ ಲೆಟ್ರ್ ಬೊಕ ಒಂಜಿ ಲೀವ್ ಲೆಟ್ರ್ ಅವು ರಡ್ಡೆಟ್ ಹೆಚ್ಚ ಸುಳ್ಳೇ ಉಪ್ಪುನು ಬೊಕ ಕೆಲವು ಲವರ್ಸ್ ಪ್ರಾಮಿಸ್ ಮಲ್ಪುಂಡು ಪ್ರಾಮಿಸ್ ಒಂದು ಅವಲ ಕೆಲವರು ಅಂತ ಒಂಜಿ ಲಾಟ್ ಬಡತ್ತು ಹೈ ಲೆವೆಲ್ಡ್ ಯಾನಿ ನಾನು ಏತ್ ಲವ್ ಮಲ್ಪೆ ಪಂಡ ಚಂದ್ರನ್ ಬೋಡ್ತುಂದ ನಿನ್ನ ಕೈಕು ಕಂತು ಕೊರ್ಪೆ ಚಂದ್ರನ್ ನಿನ್ನ ಕೈಕು ಕಂತು ಕೊರ್ಪೆ ಎಂಚಿನ ಡೈಲಾಗಿ ಅತ್ ಚಂದ್ರನ ಕಂತು ಮೊಲ್ಲಗಾಯಿಗೆ ಕೊರ್ನ ಬೊಕ ಭೂಮಿದ ಸುತ್ತೇರು ನೀನು ಅಮ್ಮೆ ತಿರುಗುವೆ. ಒಂಜಿ ಪನ್ಪುನಕ್ಲು ಲಿಮಿಟ್ ಬರ್ತೀವಿ. ಬೊಕ್ಕ ಕೆಲವರು ಅನ್ಪುನಿ ಪ್ರೀತಿಗೆ ಬೋಡೋದು ಏನು ಜೀವಲ್ಲ ಕೊರ್ಪೆ ಅದು ಮೇ ಸೈತಿ ಬೊಕ್ಕ ಬೊಕ್ಕ ಪ್ರೀತಿ ಏರೇ ಬೊಕ್ಕ ಪಣ್ಣಿಯರ ಅಬ್ಜಿ. ಕೆಲವು ಪ್ರೀತಿಗೆ ಬೋಡೋದು ಅನ್ನ ಪ್ರೀತಿ ಪನ್ಪಿನ ಪುದರ್ದ ಪೊಣ್ಣಗ ಬೋಡೋದನ್ಲ ಸರಿ ಯೋಚನೆ ಆಲ್ಪಡ ಅಂತ ಕೆಲವರು ಓವರ್ ಪ್ರಾಮಿಸ್ ಮನ್ಪುನಕ್ಲು ಮಾತ್ರ ಕೆಲವು ಉಪ್ಪೇರಿ. ಈ ಲವ್ ಟು ಬೂಡ್ದಿನಕ್ಲು ಉಳ್ಳೇರತ್ತೆ ಅಕ್ಲೆ ನಿಕ್ಲು ಸರಿ ಟು ಅಬ್ಸರ್ವ್ ಮನ್ಪೋಡು. ಅಕ್ಲು ಒಂದು ಸ್ಪೆಷಲ್ ಲಕ್ಷಣ ಮಾತ ಉಪ್ಪುಂಡು ಸರಿ ನಿಕ್ಲು ಅಬ್ಸರ್ವ್ ಮಲ್ತಾರಲ್ಲ. ಈ ಲವ್ ಟು ಬೂಡ್ದಿನಕ್ಲು ಬೇತೆ ಓವು ಮಲ್ತಿಜೇರ್ನಲ್ಲ ಅಕ್ಲ ಮೊಬೈಲ್ನ ಸೈಲೆಂಟ್ ಮಲ್ಪೇರು. ಮೊಬೈಲ್ ಸೈಲೆಂಟ್ ಉಪ್ಪುಂಡು almost love to ಬೂಡ್ದಿನಕ್ಲು. Love to ಬೂಡ್ದಿನಕ್ಲು ಅಕ್ಲ ಫ್ರೆಂಡನ್ನ ಇಲ್ಲಡೆ ಜಾಸ್ತಿ ಪೋಪೇರು. ಫ್ರೆಂಡನ್ನ ಇಲ್ಲಡೆ ಪಂಡದ ಪೋಪೇರು ಬೊಕ್ಕೋಡ ಹೋಪೇರು ಎಂಗ್ಳಿಗೆ ನಾನು ಗೊತ್ತು. ಬೊಕ್ಕ ಕೆಲವು ಲವ್ ಟು ಬೂರ್ನಕ್ಲಿಗ ಕೆಲವು ವಿಶೇಷವಾಯಿನಂಚಿನ ಶಕ್ತಿಲು ಮಾತ ಬರ್ಪುಂಡು. ಈ ಲವ್ ಟು ಬೂಡ್ದಿನಕ್ಲು ಗ್ರೂಪುಡು ಮಾತ ಗುಂಪುಡು ಮಾತ ಪೂಜಾರಿ ಅಕ್ಲು ಒಂಜಿ ಒರಿ ಏಕಾಂತವಾದಿ ಗ್ರೂಪುಡು ಪಾತೆರ್ದೇರು ಒರಿಯೇ ಪೋದು ಓಲಂಡಲ ಒಂಜಿ ಬರಿಟಿ ಕುಲ್ದು ಅಕ್ಲಾತಿಗೆ ಪಾತೆರೊಂದು ಉಪ್ಪೇರು. ಎಂಚ ಪಾತೆರ ಜಾಸ್ತಿ ಶಬ್ದ ಮಾತ ಆಪುಜಿ ಅಕ್ಲಿಗ್. ಮೆಲ್ಲ ಅವಳು ಬರೆಟು ಕುಲ್ದಿನಾಯಕ ಕೇನಂದಿಲ್ಲಕ ಪಾತೆರು ಅವನ ವಿಶೇಷವಾಯಿನ ಶಕ್ತಿ ಅಕ್ಲಿಗೆ ಬರ್ಪುಂಡು ಲವ್ ಟು ಬೂಡ್ದಿನಕ್ಲು. ಬೊಕ್ಕ ಜಾಸ್ತಿ ಶಬ್ದ ಪ್ರಯೋಗ ಇಜ್ಜಂದೆ ಹಾಂ ಹ್ಞೂ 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 ಇಂಚ ಕಾಲು ಈತೆ ಶಬ್ದಡು ಗಂಟೆ ಗಟ್ಟಲೆ ಪಾತೆರಂಜಿನ ಕೆಪಾಸಿಟಿ ಉಪ್ಪುನಿ ಲವರ್ಸ್ಗೆ ಮಾತ್ರ. ಬೊಕ್ಕ ಲವರ್ಸ್ನ ಮೋನೆ ನಿಕ್ಲು ಸರಿಟು తీಯರ್ಂಡ ಅಕಲ ಮೋನುಡು ಒಂಜಿ ಸ್ಪೆಷಲ್ ಗ್ಲೋ ಬತ್ತುಪ್ಪು. ನಿಕ್ಲು ಅಬ್ಸರ್ವ್ ಮಲ್ತುಪ್ಪು ಸರಿ ಅಬ್ಸರ್ವ್ ಮಲ್ಪೊಡು. ಅವು ಗ್ಲೋ ನಿಕ್ಲೆಗ್ ಕಾಂಡದ ಬೊಲ್ಪುಗು ತೋಜ್ಜಿ. ರಾತ್ರೆ ಮಾತ ಲೈಟ್ಸ್ ಮಾತ ಆಫ್ ಆಯಕ ಮಂದಿರದ ಉಲೇಡು ಅವು ಗ್ಲೋ ತೋಜುಂಡು. ತೋತಿಜಾರ ಪಂಡಾಕ್ಲ ಉಲೈಡ್ ಮೊಬೈಲ್ ಒತ್ತೊಂದು ಇರಂದು ಲೆಕ್ಕ. ಬೊಕ್ಕ ಲವ್ ಟು ಬೂಡ್ದಿನಕ್ಲೆಗ್ ಇಲ್ಲದ ಅಡುಗೆದ ಚಿಂತೆ ಮಾತಪ್ಪುಜಿ. ಆಂಡಕ್ಲು ಒಂಜಿ ವಿಷಯದ ಬಗ್ಗೆ ಮಸ್ತ್ ಸೀರಿಯಸ್ ಅದು ಒಂಜೇ ಸಬ್ಜೆಕ್ಟದ ಬಗ್ಗೆ ಸ್ಟಡಿ ಮಲ್ತೊಂದು ಉಪ್ಪೇರು ಬೈಪವನೆತ ಬಗ್ಗೆ. ಬೊಕಲ ಒಂಜಿ ವಿಷಯದ ಬಗ್ಗೆ PhD ಮಲ್ತೊಂದು ಉಪ್ಪೇರು. ಗೊತ್ತಾಯ್ತಾ ಪುಂಡಿ ದಿನಲ ಅವೇ ಬೇತ ವೈತ ಬಗ್ಗೆ ಎಲ್ಲ ಚಿಂತೆ ಇಜ್ಜಿ. ಈ ದುಮ್ಮದ ಕಾಲಡ್ ತೂಲೆ ಲವರ್ಸ್ ನಕ್ಲೆ ಮಾತ ನಾಡ್ದು ಬರ್ತಾರೆ ಬಾರಿ ಸುಲಭ ಉಂಟು. ಅಂಚ ಪಂಡ ಕಾಲೇಜ್ ಒಂಜಿ ಲಂಚ್ ಬ್ರೇಕ್ ಇಡು ಆಲ್ಮೋಸ್ಟ್ ಮಾತ ಕಾಯಿನ್ ಬಾಕ್ಸ್ ಇಂಚ ಪತ್ತೊಂದು ಉಪ್ಪೇರು. ಅಪ್ಪ ನಂಗೆ ಅಂದಾಜು ಅಂತೀನಿ ಇತ್ತದಲ್ಲ ಇತ್ತ ಖಾಲಿ ಮೊಬೈಲ್ನ ಬೇಯೊಂದು ಪುಂಡಿ. ಈ ಪ್ರೀತಿ ಪನ್ಪಿನವು ವೈರಸ್ ಇತ್ತಲಕ ಅವು ನಮ್ಮನ್ನು ಬುಡ್ದುಲ ಪೋವು ಅತ್ತನ ಲೆತ್ತೊಂದುಲ ಪೋವು ಪನ್ನಿ. ಈ ಲವ್ಡು ಮೂಜಿ ಟೈಪಿಗೆ ಒಂಜಿ ಲವ್ ಬೊಕೊಂಜಿ ಟ್ರೂ ಲವ್ ಬೊಕೊಂಜಿ ಟುರು ಲವ್. ಅತ್ ನಿಜವಾದ್ಲ ಟ್ರೂ ಆದಿತ್ತನ ಮಾತ್ರ ಈಗ ನಮ್ಮ ಲವ್ ಒಂದು ಪನ್ಪಿನಿ. ಇಂಕ್ ಈ ಲವ್ ಬೊಕ ಟ್ರೂ ಲವ್ದ ವ್ಯತ್ಯಾಸ ಇಂಜಿನ ಅಂದ್ ಗೊತ್ತಾಯ್ತು. ಈ ಪ್ರೀತಿ ಬಂಡ ಅವು ಫ್ರೀ ಆದ ತಿರ್ಗಾವನತ್ತು ಫ್ರೀ ಆದ ತಿನ್ಪಾವನತ್ತು ತುಳುಟು ಒಂಜಿ ಎಡ್ಡೆ ಶಬ್ದನು ಮೋಕೆ ಮೋಸ್ಟ್ ಕೇರಿಂಗ್ ಪಂಡ ಆತ ಪ್ರೀತಿ ಪೋಡು. ಬೊಕ ನಮ ಏಪಲ ಅಂಚೆನೆ ನಮ ಸುಖೋಡುಪ್ಪೊಡು ನಮ ಸುಖೋಡುಪ್ಪೊಡು ಅಂದ್ ಎನ್ನಿನತ್ತು. ನಮಗೆ ಪ್ರಾಬ್ಲಮ್ಸ್ ಬರ್ರೆನೇ ಬಲ್ಲಿಂದ ಎನ್ನಿನತ್ತು. ಏತ ಪ್ರಾಬ್ಲಮ್ಸ್ ಬತ್ತಂಡಲ ನಮ ಖುಷಿಟುಪ್ಪು ಅಂದ್ ಎನ್ನೋಡು. ಈ ಪ್ರೀತಿದ ನಿಜವಾಯಿನ ಅರ್ಥ ನರಮನೆ ಗೊತ್ತಾಪುನಿ ಏಪ ಪಂಡ ನಮ್ಮ ಏಜ್ ಮಾತ ಮುಗಿದು ನಮ್ಮ ಸೈಯರ ಮುಟ್ಟಾನಾಗ ನಂಗೆ ಗೊತ್ತಾಗ್ತದೆ. ಅಪ್ಪ ನಂಗೆ ಗೊತ್ತಾಗ್ತದೆ ನಮ್ಮ ಬೋಡೆ ಜೋಕುಲಾದಪ್ಪು ಫ್ಯಾಮಿಲಿ ಆದಪ್ಪು ಬಾಕಿದಕ್ಲಾದಪ್ಪು ಏರ್ಲ ನಮ್ಮೊಟ್ಟಿಗೆ ಬರ್ಪುಜೇರು ಅವು ಸೈಯಡ್ರಿ ನಮ್ಮ ದೇಹ ಸಮೇತ ಬಾಡಿ ಸಮೇತ ನಮ್ಮೊಟ್ಟಿಗೆ ಬರ್ಪುಜಿ. ಅಪ್ಪಗ ನಮ್ಗೆ ಗೊತ್ತಾಗ ನಿಜವಾಯಿನ ಪ್ರೀತಿ ನಮ್ಮ ದಿವಡಿತಿನ ಏರ್ ನಮಿತ್ತು ಬಂಡ ದೇವರ ನಮಿತ್ತು ಐನು ನಮ್ಮ ಲೈಫ್ ಮಲ್ತದ ಪೂಜೆ ನಮ್ಮ ಸೈಯರನ ಗೊತ್ತಾಗ ಆಯ್ನದ ಹತ್ರ ಈ ವಿಷಯದ ಬಗ್ಗೆ ಎಲ್ಲ ನಿಕ್ಲಿಗೆ ಗಮನ ಒಪ್ಪಡ ಪಂಡಂದು ಮಾತೆರೆಗಳ ಸೊಲ್ಮೇಲು ನಮಸ್ಕಾರ.